ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್ ಟ್ಯೂಸ್ಡೇ ಏನಿ ಬಯ್ಯ ಇತ್ತೊಂಜಿ ವೀಡಿಯೋ ಮಂತದ್ದು ಒಂಜಿ ಅಪ್ಲೋಡ್ ಮಲ್ಪರೆ ಎಡಿಟಿಂಗ್ ಮಲ್ಪರೆ ಕುಲ್ಲರೆ ಎಣ್ಣಿಕುಲು ಆಲ್ರೆಡಿ ಆ ವೀಡಿಯೋ ತೋತಾರೆ ಫುಲ್ ಮಂತದಿನ ವೀಡಿಯೋ ಹೆಂಗೆ ಗೊತ್ತು ಡಿ ಐಕಂತೂ ಕಮೆಂಟ್ ಪಾಡ್ರೆ ಆಯ್ಜಿ ನಾನೈತೆ ಗೊತ್ತು ಜಿ ಒಯ್ಕ ಕಮೆಂಟ್ ಪಾಡ್ದೆ ಇಂಕ ನೆರ್ಪರ್ನೆ ಕುಲು ಒಂಜಿ ಇಂಚನೆ ಫುಲ್ ಮಂತಿ ನಾವು ಏಲ ಪಿರೋರಪ್ಪ ಅನ್ನೋದಲ್ಲ ಏಲ ಬೇಜಾರು ಮಂತನೋಚಿ ಇತ್ತೆ ತನಿಷಿಗೆ ಯಾನು ರೆಡಿ ಆತೆ ರೆಡಿ ದೂರ ಪಂಡ ದೂರಲೆಜ್ಜಿ ತೂಲೆ ಓದಾರೆ ಉಂಡು ಓದಾದಾತಂಡು ಬಟ್ ಒಂಜಿ ಸಲ ರಿವಿಷನ್ ಮಂತ್ ಬುಡ್ಕ ಅಂದು ಕೋಡೆ ಯಾನ್ ಬೇತೆ ಸಬ್ಜೆಕ್ಟ್ ಓದಾಯ್ನಿ ನೀ ರಜ ಶಾಲೆಗೂ ಬರ್ಸ ಅಂದು ಸೊ ಬುಕ್ಕ ಕಾಂಡೆ ಮೆಸೇಜ್ ಬತ್ತುಂಡು ಇನ್ನಿತ್ತ ಟೆಸ್ಟ್ ಲಾಸ್ಟಿಗೆ ಪೋಸ್ಟ್ಪೋನ್ ಆತಂಡು ಇಂಗ್ಲೀಷ್ ಇತ್ತಿನವ್ಲು ಆ್ಯಕ್ಚುಲಿ ಇನಿ ಇಂಗ್ಲೀಷ್ ಪೋಸ್ಟ್ಪೋನ್ ಆಂಡು ಸೊ ಸೈನ್ಸ್ ಅನ್ ಪಂಡೇರು ಸೊ ಕೋಡೆ ಯಾನ್ ಬೈಯಡ್ ಓದಾಯ್ನ ಪೂರ ವೇಸ್ಟ್ ಆತಜಿ ಎಲ್ಲೇ ಬೇಗ ಓದೋಲಿ ಬಟ್ ಸೈನ್ಸ್ ಅಂದ ಆಂಡತೆ ಸೊ ಅಂಚಾದಿನಿ ಕಾಂಡೇರ್ದಿಂಚಿ ಸೈನ್ಸ್ ಓದಾಯ ಕುಲ್ಲಾದು ಈ ಜೋಕ್ಲೆಗ್ ನಮ್ಮ ದುಂಬೆ ಓದಾದದಿದ್ದು ದಾಲ ಪ್ರೇಜನೆ ಇಜ್ಜಾವೆ ಪೂರ ಮಂಡೇರ್ದ ಎಸ್ಕೇಪ್ ಆದುಪ್ಪುಂಡು ಸೊ ಫಸ್ಟ್ ದಿಂಚ ಏತ್ ನಮ್ಮ ಆಪಾಗ ಓದಾನಾಗ ಫಸ್ಟ್ ಟೈಮ್ ಓದಾನಾಗ ಏತ್ ನಮಕ್ ಸ್ಟ್ರೆಸ್ ಉಪ್ಪುಣ ಆತೆ ಸ್ಟ್ರೆಸ್ ಪಿರೋರ್ ಆತೆ ಪ್ರೆಷರ್ ಉಪ್ಪುಂಡು ಓದಾರೆ ಸೊ ಇತ್ತೆ ಓದೋದು ಆಂಡ್ ಪಿರೋರ ರಿವಿಷನ್ ಮನ್ಪುಗ ಅಂದ ಅಂಚ ಇತ್ತೆ ಫ್ರೆಶ್ ಅಪ್ ಆತೆ ಆಯ್ನಲ ಆಂಡ್ ಮೀದು ಪೂರ ಇತ್ತೆ ಪೋಂದುಲ್ಲೆ ರಿವೈಸ್ ಮನ್ಪು ಬಾಲೇ ಅನ್ಪನರೆ ಲೇಟ್ ಆಂಡ್ ಆ್ಯಕ್ಚುಲಿ 5 o'clock ಓದಾರೆ ಕುಲ್ಲುಗ ಅನ್ಪಂಡೆ ಇತ್ತೆ ಒಂಜಿ ವೀಡಿಯೋ ಮಂತ ಇತ್ತೆ ಅಂಚ ಒಂಜಿ 20 minutes ಅದನ್ನು ಪೋಂಡು ಸೊ ಕಮ್ ಲೆಟ್ಸ್ ಗೋ ಆಯ್ಡ ಆಂಡ ಪಾತಿರ್ಪಾವೆ ಬಂಗಾರು ಏ ಹಿಂಚ ಮನ್ಪೊಚ್ಚಿ ಬಾಲೆ ಪೊರ್ತಾಣ್ಲಕ್ ಬಾಲೆ ಟಿವಿ ಪಾಡ್ದು ಜೈದಿನಿ ತನೀಶ್ ಕೆರ ಏರ ಬಿನ್ನೇರು ಪೂರ ಬೈದೇರಿ ಇಲ್ಲ ಗೊಂಜಿ ಬಾಲೆ ಬೈದು ನೀರೇ ಗೊತ್ತೇ ಇಜ್ಜಿ ತೂಯರ ಇರೆಲ್ಲ ಅಕ್ಕವನ ತೂದು ಬಲ್ತುಂಡು ಬಾಲೆ ಕಿಚನ್ಗೆ ಗೆಟ್ ಅಪ್ ಮ್ಯಾನ್ such a big boy 10 years old boy get up man excuse me अब ड्रामा मत करो यार get up मत करो यार ड्रामा नींद आ रही है रहा है ना रही है ना get up man ರಿವಿಷನ್ ಬೋಕ ನಮ್ಮ ಟಿವಿ ತೂಕ ಶೋಕುದ ಮೂವಿ ಪಾಡ್ದು ಗೋಸ್ಟ್ ಹಾರರ್ ಮೂವಿ ತೂಕ ಗೆಡ ಬಂಗಾರು ಏನ ಮುದ್ದು ಕಂದ ಬುಟ್ಪುಜಿ ಲಕ್ಕ ಇಲ್ಲ ಬಿನ್ನೇರ್ ಬೈದೀರ ಆ ಪೊಣ್ಣು ತೂತ್ ತೆಳ್ತುಂಡು ದೇರ್ ಇಸ್ ಅ ಬೇಬಿ ಗರ್ಲ್ ಹಿಯರ್ ಯಾನಿ ರಮ್ಮ ಅತ್ತು ನಾನು ಗೋಸ್ಟ್ ಲಕ್ಕಲೆ ಬಂಗಾರ ಲಕ್ಕಲೆ ಸಿಂಗಾರ ಬಾಲೆಯ ನನ್ನ ವೀಡಿಯೋ ಪಾಡಜಿ ಲಾಸ್ಟ್ ವೀಡಿಯೋ ಒಂದು ಪಂಡೆ ಬಾಲೆ ಮಾತೆರೆಗ್ಲ ಮಲ್ಲ ಜೊತೆ ಮಗ್ಗ ಮೊನ್ನೆ ಮಲ್ಪಲಿಲ್ಲಮ್ಮ ಪನ್ಪು ನಾ ಎತ್ತೆ ನಿದ್ರೆ ಇಡು ಪನದುಲ್ಲೆ ಟಿವಿ ಏರೆಗ್ದಿತ್ತೀನಿ ಎಕ್ಸ್ಕ್ಯೂಸ್ ಮೀ ಲಕ್ಕಲೆ ಪುಟ ಸಾರಿ ಬಂಗಾರು ಲಕ್ಕಲೆ ಕಂದ ಅಯ್ಯಯ್ಯಯ್ಯಯ್ಯಯ್ಯೋ A few moments later. ಲಕ್ಕ ಪುಟ್ಟ ಅಲ್ಲೇ ಅಲ್ಲಿ ಗೊಬ್ಬರೇ ಬೈದೋಲಿ ಇರ್ನೊಟ್ಟು 2 times ತೂದು ಪೋಯಲ್ ಬಾಲೆ Later. ಅಲ್ಲೇ ಎಂಕಲ್ ನಾವು ಪಿಲಿ ಫೈನಲಿ ಲಕ್ಕದುಂಟು ತೂಲೆಗೆ ಮೂಲು ಪಿಲಿ ಹೋಲಿ ಲಕ್ಕದು ಓದೋದು ಚಾಪ್ಟರ್ 1 ಅದು ಆನ್ಸರ್ ದ ಥರ್ಡ್ ಒನ್ ಆನ್ಸರ್ ದ ಫಾಲೋಯಿಂಗ್ ಥರ್ಡ್ ಒನ್ ಮುಗಿಂಡು ಫೋರ್ತ್ ಮಲ್ಲ ಮುಗಿಂಡು ನಾನು ಒಂಜಿ ಗುಡ್ಡು ಸಮೇತ ಅಂತಿದ್ದೆ ಇಪ್ಪ ನೋಡು ರಿವಿಷನ್ ಇಡು ಯಾನ್ ಈ ಓದುದು ಕೊರೋಡು ಅಂದಿಜ್ಜಿ ಯಾನ್ ಕೇ ನೋಡಿ ಜಸ್ಟ್ ಟಕ್ಕ ನೋಡು ಅಪ್ಪಗೆ ಟಕ್ ಅನ್ನೊಂದಿಲ್ಲ ಟಕ್ ಖಾಲಿ ಒಂದೇ ಸ್ಟ್ರಕ್ ಆತೀನಿ ಓಕೆ ಓದು ಈ ಪಿಲಿ ಅಂಡ ಯಾನೇರು ಪಿಲಿತ್ತ ಸಿಸ್ಟರ್ ಪಾಡೆತ್ತೆ ಪನು ಪಿಲಿಯ ಈ ಪಿಲಿಯ ಅದುಪ್ಪು ಸಿಂಹ ಅದುಪ್ಪು ಆನೆ ಅದುಪ್ಪು ನಿನ್ನ ಅಮ್ಮ ಯಾನೆ ಹೆಂಗೆ ಪೋಡಿಯೋಡಿ ವಿ ಲೇಡೀಸ್ ರಾಕ್ ನಾ ದಾದಾ ಓದೋ The next day. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ನೆಕ್ಸ್ಟ್ ಡೇ ಒಂದು ತನಿಷಿತ್ತೆ ತಾನೇ ಲಕ್ಕಿನಿ ಆಗಿನಿಲ್ಲ ರಜಾ ಗೊತ್ತುನತ್ತೆ ಏತು ಜೋಡ್ ಬರ್ಸ ಉಂದಂದು ತುಲೆಗೆ ಕತ್ತಲೆ ತುನಗನೆ ಗೊತ್ತಾಪುಣ ಅಂದಾಜೆ ಅಪ್ಪುನಿ ಕಲೆ ಪೋಲೆ ಪುಟ್ಟ ಇರ್ತೀವಿ ತುಲೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಮಾತಿರೆಗ್ಲ ದಾಲ ತೋಜೊಂದಿಜ್ಜಿ ಓಕೆ ಗುಡ್ ಮಾರ್ನಿಂಗ್ ಪಲ್ಲೆ ಲಕ್ಕಾರೆ ಪೋತೀನಿ 10 ನಿಮಿಷ ಪೋಂಡೆನ್ನ ಆಮೇಲೆ ಲಕ್ಕಾರೆ ಬಿಟ್ಪುಜ ಬೇಗ ಪಿಕ್ಚರ್ದ ಡೈಲಾಗ್ ಪೂರ ಸುಮಾರು ಬಿಡಿಯೇ
ನಾನು ಒಂಜಿ ಡೈಲಾಗ್ ಹಾಕೊಂಡು ఆయన ಪಿರಾ ಹೊಡೆದು ರಿಪೀಟ್ ಒಂಜಿ ರಡ್ಡು ಡೈಲಾಗ್ ಎಕ್ಸ್ಟ್ರಾ ಹಾಕೊಂಡ್ಬೋಗ ಕಣ್ಣು ಐಬ್ರೋಸ್ ಪೂರ ಇಂಚ ಮಾಡ್ಕೊಂಡು ರಡ್ಡಿಲ್ಲ ಐ ಆಮ್ ಗ್ರೇಟ್ ಅಂತ ಡೈಲಾಗ್ ಹಾಕೊಂಡು ಬಿಡಿ ಗ್ರೇಟ್ ಅಂತ ಫ್ರಿಜ್ ಪೂರ ಬಿಟ್ಟು ಪೋಲೆ ಡಸ್ಟ್ಬಿನ್ ಪಿದೈದಿಲೆ ಕಾಂಡೆ ಲಕ್ಕದ ಆಯ್ನ ಬೇಲೆ ಡಸ್ಟ್ಬಿನ್ ರಜಾ ಇತ್ತೀನಿ ಡಸ್ಟ್ಬಿನ್ ಪಿದೈದಿದ್ದು ಬೊಕ್ಕ ಕುಲ್ಲುನು ಟಿವಿ వచ్చాడు వచ్చారేలా ఉండు ಪಾಪ ಏತ ಬೇಲೆಯ ಬಾಲಿಗೆ ಪೊಲೆ ಮಧ್ಯಾಹ್ನ ಆಂಡ್ ಗಂಟೆ ಒಂಜರೆ ಗಂಟೆ ಕರೀನ್ 1:40 ಆಂಡ್ ಟೈಮ್ ಲೇಟ್ ಆಂಡ್ ಮಸ್ತ್ ವನಸ್ ಆತಜಿ ನನ್ನಲ್ಲ ವನಸ್ದಾಯ ಆತಜಿ ಪಂಡ ಚೂರು ಬೇಲೆ ಮಲ್ಪನಾಗ ಒಂಚೂರು ಲೇಟ್ ಆಂಡ್ ತನಿಷಗ್ ರಜೆ ಇತ್ತು ನಾಯಿ ಒರೆಸದು ಪೂರ ಕೊರಿ ಆಂಡಲ ಬೇಲೆ ಆತುಜಿ ದಾದು ಅಂದಿಜ್ಜಿ ಅವರವ್ರ ಅಂಚನೆ ಪಾಪ ಅವರವ್ರ ನೆರ್ಪೆ ನಾಯಿಗೆ ಕಿರಿಕಿರಿ ಮಲ್ಪನಾಗ ಅಂಡ್ ಅದಾದೆ ಗೊತ್ತುಂಡೆ ಮುಖ ಬೇಜಾರ ಯಾರು ಬಾಲೆಗ್ ಬೇರೆ ಒರೆಸ ಕೊರುಂಡು ಪಾಪ ಇತ್ತೆದಾದ ಪಂಡ ಬೇಗ ಬೇಗ ವನಸ್ ಪೂರ ಪ್ಲೇಟ್ಗೆ ಸರ್ವ್ ಮಂತ್ದು ಕೈಲೇನ ಸರ್ವ್ ಮಂತ್ದು ಬೇಗ ಬೇಗ ಉನೋಡು ಇನಿ ಸ್ಪೆಷಲ್ ರೆಸಿಪಿ ಒಂಜಿ ಮಂತ್ದೆ ಮಟನ್ ಕೀಮಾದ ಒಂಜಿ ರೆಸಿಪಿ ಉಂಡೆ ಪೂರ ಮಲ್ತಿದ್ದೆ ಕೈಮ ಉಂಡೆ ಪೂರ ಮಲ್ತಂಡ ದಾದ ನಾವೇನು ಅಮ್ಮ ಕೈಮದ ಒಂದು ಸಾರು ಮಲ್ತೊಂದಿದ್ದೇವೆ ಇಟ್ ವಾಸ್ ವೆರಿ ಟೇಸ್ಟಿ ನಾವೇನು ಪೂರ ಮಸ್ತ್ ಮಿಸ್ ಮಲ್ತೊಮ್ಮೆ ಕೈಮ ಉಂಡೆ ಮಲ್ತಿದ್ದು ಆ ಕೈಮಾಗೆ ಏತು ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಅವೇನು ಉಂಡೆ ಮಲ್ತಿದ್ದು ಒಂದು ಸಾರು ಮಲ್ತೊಂದಿದ್ದೀರ ಐತ ರೆಸಿಪಿ ಅಂತೂ ತುಜಿ ಇಟ್ ವಾಸ್ ವಾವ್ ಪೂರ ಸತ್ಯ ಮಿಸ್ ಮಲ್ತೊಂದಿಲ್ಲ ನಾನು ಮೂಲಿಂಚ ಪೂರ ಎಲ್ಲ ಕೈಮಾ ಸಾರು ಪೂರ ಮಲ್ಪುಜಿರತ್ತೆ ಅವು ಪೂರ ಅಂಚಿ ಪೂರ ಜಾಸ್ತಿ ಮಲ್ತೊಂದಿತ್ತೀನಿ ಕೈಮಾ ಮಲ್ತಿಂಡಲ್ಲ ಅವು ಪುಡಿ ಅಡೇಗೆ ಅಂಚನೆ ಪಾಡ್ದು ಮಲ್ತೇರಿ ಯಾನೈತೆ ಅಂಚನೆ ಮಲ್ತಿದೆ ಪೌಡರ್ ಪೂರ ಪಾಡ್ದ ಉಂಡೆ ಕಟ್ಟಿದ್ಜಿ ಅವು ಇಂಕ ಕೈಮಾ ಉಂಡೆದ ಸಾರು ಮಸ್ತ್ ಇಷ್ಟ ಬಟ್ ಅವು ಟೇಸ್ಟ್ ಹೆಂಗೆ ಕೋಲ್ ತಿಕ್ಕು ಮೂಲು ಕೆಲವೊಂದು ರೆಸಿಪಿ ಅಮ್ಮನ ಮಸ್ತ್ ನೆನಪಾಪುನೆ ಅವ್ರು ಮಸ್ತ್ ಟೇಸ್ಟಿ ಮಲ್ತೊಂದಿತ್ತೇರು ಕುಕ್ಕಿಂಗ್ ಎಕ್ಸ್ಪರ್ಟ್ ಅವ್ರು ಮಸ್ತ್ ಟೇಸ್ಟಿ ಅವ್ರನ್ನ ಮೀನ್ ಫಿಶ್ ಫ್ರೈ ಪೂರ ಹಿಂಗೆ ಮಸ್ತ್ ಇಷ್ಟ ಮಟನ್ ಸಾರು ಮಸ್ತ್ ಇಷ್ಟ ಅವ್ರನ್ನ ನಾನ್ ವೆಜ್ ಸ್ಪೆಷಲಿ ಚಿಕನ್ ಸಾರು ಮಸ್ತ್ ಇಷ್ಟ ಎಲ್ಲ ವಯಸ್ಸು ಪೂರ ಎಲ್ಲೇ ಪ್ರಾಯಡು ಪೂರ ಆಯ್ನು ಎಲ್ಲಿ ಅಡುಪುನಾಗ ಹೆಂಗೆ ಯಾನ್ ಫಿಶ್ ಪೂರ ತಿನ್ನೋದಿತ್ತು ಜಾವೆ ಅಮ್ಮ ಹಾಕುದು ಕಾಲೇಜ್ ಪೂನಾಗಲ್ಲ ಹಾಕುದು ಮಂಡೆ ಕುಟ್ಟುದು ಹೆಂಗೆ ಮೀನ್ದ ರೆಸತ್ತ ಮೀನು ತಿನ್ಪಾವಿತ್ತೆ ರೆಸತ್ತ ತುಂಬ ಹೆಂಗೆ ಇಷ್ಟ ಆಯ್ತು ಯಾನ್ ಎಲ್ಲರಿದ್ದೆ ನೀರು ಹಿಂಗೆ ಹಾಕದಾಯಿ ತಿನ್ಪಾವಿದ್ರು ಪಣ ಮೀನು ತಿನ್ನು ಎಡ್ಡೆಗೋಸ್ಕರ ಅದು ಪನ್ಪುನತ್ತೆ ಮೀನು ರಸ ಖಾಲಿ ಫ್ರೈಯೇ ತಿನ್ಪುಂದಾದ ಮುಕ್ಕಲು ರಸತ್ತೆಲ್ಲ ತಿನ್ನೋದು ಹೆಂಗೆ ಮಾತ್ರ ಅವೇ ಪೆಟ್ಟು ಕೊರದಾಡಲು ತಿನ್ಪಾವಿತ್ತೇರಿ ಹೆಂಗು ಇತ್ತೆ ಪೆಟ್ಟು ಕೊರದು ತಿನ್ಪಾರೆ ಇತ್ತೆಜ್ಜೇರಿ ಯಾನ್ ಖಾಲಿ ಆ ಪೆಟ್ಟು ನೆನ್ನೋಡಾತೆ ಆರ್ನ ಪೂರ ಸಾರು ಪೂರ ಹಿಂಗೆ ಮಸ್ತ್ ನೆನಪಾಪು ಮಟನ್ ಸಾರು ಚಿಕನ್ ಸಾರು ಕೈಮಾ ಉಂಡೆ ಸಾರು ಬೊಕ್ಕ ಫಿಶ್ ಫ್ರೈ ಪೂರ ಮಸ್ತ್ ಶೋಕ್ ಮಲ್ತೊಂದಿದ್ದೇನೆ ಅಮ್ಮ ಜಾಮು ನಾನು ಮದ್ಮೆ ಆಗ್ಬೇಕ ಇಲ್ಲ ಪೋನಾಗ ಯಾನ್ ಬರ್ಪೆ ಪಂಡ ಆರಿಗೆ ನಿದ್ರೇನೆ ಬರೋದಿತ್ತು ರಡ್ಡು ದಿನ ರಾತ್ರಿ ಜಪ್ಪನೇ ಇಚ್ಚಿ ಹೆಂಗೆ ಪನೊಂದಿತ್ತೇರು ಪಪ್ಪ ಅವರ ಈ ಬರ್ಪಾನ ಅಲ್ಲಿಗೆ ನಿದ್ರೇನೆ ಇಚ್ಚಿ ಅಂತ ಆರಿಗೋಸ್ಕರ ಜಾಮೂನು ಬೊಕ್ಕ ಸಾಂಬಾರ್ ಪುಡಿ ಮಂತದು ಯಾನ್ ಬರ್ಪೆ ಯಾನ್ ಪನ್ಪೆತ್ತೆ ದುಂಬೆ ಯಾನ್ ಈ ಮಂತಡ್ ಬರ್ಪೆ ಅಂದಪ್ಪಾಗ ಎಂಕ್ ಸಾಂಬಾರ್ ಪುಡಿ ಮಂತದಿದ್ದು ತನಿಷ್ ಬಾಲೆ ಇತ್ತೆ ಆಯ್ತು ರಾಗಿದ ಪುಡಿ ಪಾಪ ಪೂರ ರಾಗಿಗೂ ಪೂರ ಡ್ರೈ ಫ್ರೂಟ್ಸ್ ಬೇತೆ ಪೂರ ದಾದನ ಪಾಡ್ದು ಅವೇನು ನುಂಗಾದು ಪೂರ ಅವೇನು ಪುಡಿ ಮಂತದು ಅವಳಿ ಕುಲ್ಲ ಒಂದಿತ್ತೇರು ಕೆಲವೊಂಜಿ ವಸ್ತು ಟೆರೆಸ್ ರಿಚ ಪೇಪರ್ ಬುಕ್ಪಾದು ಪೂರ ನುಂಗರೆದಿ ಒಂದಿತ್ತೇರು ಅವೇನು ಪಾಪ ಅಲ್ಪನೆ ಕುಲ್ಲೊಂದಿತ್ತೇರು ಪಣ ಕಕ್ಕೆಲ್ದ ಅದಂಡಲ ಬತ್ತುನ ಪೂರ ಹಾಳು ಮಲ್ತುನ ಅಂದು ಆತು ಮೂಕೆ ಮಂತದ್ದು ರಾಗಿದ ಹಿಟ್ಟು ಇಚ್ಚಿಚ್ಚು ಮಲ್ಲ ಡಬ್ಬಡು ಬೊಕ್ಕ ಆಚಿದ ಪೌಡರ್ ಮಸ್ತ್ ಯೂಸ್ ಮಂತೊಂದಿತ್ತೇರು ಅದು ಕೆಲವೊಂಜಿ ರೆಸಿಪಿಗೆ ಸೊ ಅಂಚ ಎಂಕಲ ಪೌಡರ್ ಪೂರ ಪಾಡ್ದು ಮಲ್ತುಂಡ ಈಸಿ ಆಪುನಂದು ಇತ್ತಿತ್ತದ ರೋಲು ಪೌಡರ್ದ ಪ್ಯಾಕೆಟ್ಸ್ ಪೂರ ಎಂಕ್ ಜಿಂಜಾದ ಕಡತೊಂದಿತ್ತೇನೆ ಎಂಕ್ ಚಿಪ್ಸ್ ಪಂಡ ಇಷ್ಟ ಅಂದು ಒಂಜಿ ಆತು ಏತು ಒಂಜಿ 30 ಪ್ಯಾಕೆಟ್ ಅದನ್ನ ಚಿಪ್ಸ್ ಪೂರ ಜಿಂಜಾಮ್ ಕಡತೊಂದಿತ್ತೇನೆ ಎನ್ನೊಟ್ಟು ಪಿರಾಯನ ಕುಡ್ಲಾಗ ಬಂದಾಗ ಅಂಚ ಪೂರ ಎಂಕ್ ಯಾನಲ್ಪ ಪೂನಾಗ ಒಂಜಿ ಬ್ಯಾಗ್ ಇಡೇ ಪೌಡರ್ ಅವು ಒಂದು ಹಿಟ್ಟು ಸಾಂಬಾರ್ ಪುಡಿ ಅವಳ ಮಗಲಿಗೆ ಬಂಗಾರೆ ಬಲ್ಲಿ ಅದು ಪಾಪ ಮಾತ ಎಂಕ್ ಕೊರ್ದು ಕಡತೊಂದಿತ್ತೇರಿ ಈಸಿ ಆವೋಡಲ್ಲಿಗೆ ಒಂದು ಅರೆಂಗೆ 4 ಮಂತ್ ಉಂಡಲ್ಲ ದಾದ ಜಾಸ್ತಿ ಏನೊಂದಿತ್ತೇರಿ ಗೊತ್ತುಂಡೆ ಚಿತ್ತನ ಬಾಲೆ ತಿಂಡನ ಬಾಲೆ ವನಸ್ ಮಲ್ತನ ಬಾಲೆ ದಲ ತಿನ್ನರೆ ಆಸೆ ಅವನನ್ನ ಬಾಲೆಲಿ ತೊಂದಿಟ್ಟಿರಿ ಅಂತ ಅನಿಶ್ಚಿತ ಬಾಲೆ ಪಂಡದ ಅಭ್ಯಾಸ ಅವನದು ಅಪ್ಪಿ ಅಂಚಪುರಲ್ಲೇ ತೊಂದಿದ್ದೀರಿ ನಾನು ಮಿಸ್ ಮಾಡ್ತೊಂದು ಮ್ಯಾರೇಜ್ ಮಸ್ತ್ ಸಲ ಮಿಸ್ ಮಾಡ್ತೊಂದೆ ನಾನು ಪನ್ಪುಜಿ ರೆಗ್ಲಾರೇನು ಇನ್ನೊಂದಿನ ದಿನನೇ ಇಚ್ಚಿ ಆ್ಯಕ್ಚುಲಿ ಎಂಕ್ ಇತ್ತೆಲ್ಲ ಕಣ್ಣು ಗುಡಿ ಕೂಡಲೇ ಎಂಕ್ ಕಣ್ಣು ಗುಡಂದು ಕುಳ್ಳಳೆ ಎಂಕ್ ಎಚ್ಚರಿಗೆ ಆಯ್ಕುಳೆ ಫಸ್ಟ್ ಎನ್ನ ಕಣ್ಣೆದುರು ಎನ್ನ ಮೈಂಡ್ ನೆನಪಾಪಿನೇ ಅಮ್ಮ
ಆರ್ನ ಮೋನೆ ನೆನಪಾಪುಂಡು ಆರು ಎಂಕಲ್ ಇಲ್ಲಡ ಅಂಚಿಂಚಿ ಪೋಂದಿತ್ತಿನ ಆ ಇಲ್ಲು ಎಂಕಲ್ನ ಇಲ್ಲಿ ಯಾನು ದುಂಬು ಮದ್ಮೇದ ದುಂಬು ಪಪ್ಪ ಅಮ್ಮನ ಗೋಲಿದ್ದೆ ಅವು ಇಲ್ಲು ಅವು ಪೂರ ಎನ್ನ ಕಣ್ಣೆದುರು ಬರ್ಕೊಂಡು ಬೊಕ್ಕನೆ ಎನ್ನ ದಿನ ಸ್ಟಾರ್ಟ್ ಆಪುಂಡು ಸತ್ಯ ಅನ್ಪನಬೇಕು ಅರ್ನ ಮೋನೆನ ಕಣ್ಣೆದುರು ಬರಂದೆ ಎಂಕ ದಿನನೇ ಸ್ಟಾರ್ಟ್ ಆಪುಜಿ ಮಸ್ತ್ ಪಾತೇವೆ ಒಟ್ಟುವರೆಗೆ ಏನು ರೈಚ ಗೊತ್ತಿಜಿ ಬಟ್ ಎಂಕೊಂಚಿ ನಂಬಿಕೆ ಆರು ಇಜ್ಜೆರಂಗ್ ಯಾನ್ ಏಪಲ ಎನ್ನುಜಿ ಆರು ಎನ್ನೊಟ್ಟೆ ಉಳ್ಳೇರು ಆರು ಅಲ್ಪನೆ ಬ್ಯಾಂಗ್ಳೂರ್ಡೇ ಉಳ್ಳೇರು ಯಾನ್ ಫೋನ್ ಪಾತೆರುಜಿ ಬಟ್ ಎನ್ನಾತಿಗೆ ಹೆಂಗೆ ಅದನ್ನಾಗ ಶೇರ್ ಮಾಡ್ತಾರೆ ಪೂರ ಆರ್ನೋಟ್ ಪಾತೆರು ಬಿಟ್ಟೆ ಗಮ್ಮತ್ ಮಲ್ತೊಂದಿತ್ತೆ ಗಮ್ಮತ್ ಮಲ್ತಿನ ಅಭ್ಯಾಸ ಮಸ್ತ್ ಆನ್ಲೈನ್ ಮೆಗ್ದಿಲ್ಲ ನಮ್ಮಲ್ಲ 3 ಜನಲ ಮಸ್ತ್ ಫನ್ ಮಲ್ತೊಂದಿತ್ತ ರೂಮ್ ಹುಡ್ಕುಲೊಂದು ಇನ್ವಿಟೇಷನ್ ಮಲ್ಪುನಾಕಲೇನು ಮೊಕ್ಕಲೇನು ಗಮ್ಮತ್ ಪಾತೆರು ನಾನ್ ಸೆನ್ಸ್ ಜೋಕ್ಸ್ ಎಂಕಲ್ಲ ಸೊ ಅಂಚನೆ ಇತ್ತೆಲ್ಲ ಪಾತೆ ವ್ಯಾಲಿಗ್ಲೆ ಮೆಗ್ದಿಕ್ಲ ಅವೇ ಅಭ್ಯಾಸ ನಾಳೆ ಪಾತೆರು ಹುಡ್ಕೋದೆ ನಮ್ಮನ ಟೆನ್ಷನ್ ಅವಂಜಿ ನಮಕ್ ಎಕ್ಸೆಪ್ಟ್ ಮಂತೊನರನೆ ಆಪು ಜಾರಿ ಇಜ್ಜೇರಂದು ಸೊ ಆರು ನೊಟ್ಟೆ ಆರು ಇಜ್ಜಿನಲ್ಲ ಆರು ಉಳ್ಳೇರು ಅಂದೆ ಎನ್ನದೇ ಬದುಕೊಂದಿಲ್ಲ ಸೊ ಏರೆಗ್ ಪೂರ ಮಸ್ತ್ ಪಪ್ಪ ಅಮ್ಮ ಕ್ಲೋಸ್ ಇತ್ತಿದಾಕುಲು ಹೊರಾನೇ ನಮ್ಮನ್ನು ಬುಡ್ದುಕೊಂಡು ಅವ್ರು ಡೈಜೆಸ್ಟ್ ಮಂತೊನರೆ ಆಪುಜಿ ಮೆಂಟಲಿ ಒಂಚು ಥರ ಐತೆ ಬಟ್ ಇತ್ತದ ಆದ ಏನದೆ ಬಂಡ ಶೀಸ್ ವಿತ್ ಮೀ ಆತೆ ಆರು ಉಳ್ಳೇರೆ ಎಂಕಲ್ನೊಟ್ಟಿಗೆ ಆ ರೇಪೆಲ್ಲ ಬ್ಲೆಸ್ ಮಂತೊಂದಿದ್ದೇರು ನಿಕುಲ್ಲ ಆತೆ ಲೈಫ್ ಏರೇನಾಂಡಲ ಸಡನ್ ಅದು ಕಳೆಯೋಂಡ ಅವೇನು ಮರಪರೆ ಆಪುಜಿ ನಮಕ್ ಬಟ್ ಆಕುಲು ಉಳ್ಳೇರು ಎಂಕಲ್ನೋಟ್ ತಂದು ಎನ್ನದೇ ಬದುಕಲೆ ಅಂಚ ಬದುಕುನ ಉಂಡತ್ತೆ ಅವು ಎಂಕಲ್ನೇ ಒಂಜಿ ವರ್ಲ್ಡ್ ಡ್ರೀಮ್ ವರ್ಲ್ಡ್ ಆದುಕೊಂಡು ಅವು ಡ್ರೀಮ್ ವರ್ಲ್ಡ್ ನಮ್ಮ ಉಪ್ಪಾದೆ ಅವು ಮಸ್ತ್ ಖುಷಿ ಕೊಟ್ಟು ನಮಕ್ ಬಟ್ ನಾನು ಕುಕಿಂಗ್ ಪೂರ ಮಿಸ್ ಮಾಡ್ತೊನ್ವೆ ದಾಳ ಮತ್ಪರೆ ಅಪ್ಜನ್ ಜಾಸ್ತಿ ಬರ್ತಿರ್ತೈತೆ ಪುಲ್ತು ಬಿಡ್ವೆ ನಾನು ಕುಕಿಂಗ್ ಪೂರ ಮಿಸ್ ಮಾಡ್ತೊನ್ವೆ ನಾನು ಮಸ್ತ್ ನೆನಪಾಪು ಹಿಂಗೋಸ್ಕರ ಜಾಮೂನ್ ಪೂರ ಮಲ್ತೊಂದಿರ್ತೀರಿ ಅದು ಸರಿ ಜಾಮೂನ್ ತಿಂದು ಎಂಟಿದೋಡ್ ನಾನಿಲ್ಲ ಪಿರ ಜಾಮೂನ್ ಮಲ್ತಿನಾರಿ ನಾನು ಉಪ್ಪುನಾಗ ಮಲ್ಪೇರೆ ಏತು ದಿನ ಉಪ್ಪೆ ಆತು ದಿನ ಅಲ್ಲ ಗಡಿ ಗಡಿ ಮಲ್ಪೇರಿ ಎಂಟಿದೋಡ್ನಾಗ ಪಿರ ಜಾಮೂನ್ ಮಲ್ತಿನು ಚಿನ್ನು ಬಾಲ ಏತ್ ಕೂಡ ಆತು ತಿನ್ನು ಪೂರ ಪತ್ತೊಂದು ಪಾಕಲೆಗೆ ಇಜ್ಜಿಲ್ಲ ಇನ್ನು ಮೆಗ್ದಿಗ್ಲ ಮೆಗ್ಗೆಗ್ಲಿ ಇಜ್ಜಾಕು ಅವ್ಲು ಎಪ್ಪಿರತ್ತೆ ಎಂಕ ಮಾತ್ರ ಮದ್ನೆ ಆಡಿತೀನಿ ಸೊ ಅಂಚ ಅಕುಲೆ ಅಕಲೆಗೆ ಏನು ಮಂತು ಕೊಟ್ಟು ಪೂರ ಪತ್ತೊಂದು ಉದಾಲ ಬುಚ್ಚಿ ಮೂಲು ಪಿರದ ಅರಿತ ಡಪ್ಪಿದ ಉಲಾಯಿ ಅರಿತ ಚಿಪ್ಸ್ ಪೂರದ ಹೆಂಗಾದಿತ್ತಿನಾರು ಬೊಕ್ಕ ಯಾನು ಇಜ್ಜಿಂಟಲ್ಲ ತಿಂಗಳು ಸಾಮಾನು ಬರ್ಕೊಂಡತ್ತೆ ಫೇರ್ ಆ್ಯಂಡ್ ಲವ್ಲಿ ಬಾಡಿ ಲೋಷನ್ ಶ್ಯಾಂಪು ಅವೆಲ್ಲ ಕನಪ ಅವನಾರು ಅವೇನು ಪೂರ ಸ್ಟಾಕ್ ಮಲ್ತದೆ ಯಾನ್ ಬಂದಾಗ ಏನೊಟ್ಟು ಅವು ಒಂದು ಜೀತು ಫೇರ್ ಆ್ಯಂಡ್ ಲವ್ಲಿ ಒಂದು ಜೀತು ಶ್ಯಾಂಪು ಪೂರ ಸೆಂಟ್ದ ಬಾಟಲ್ ಪೂರ ಹೆಂಗೆ ಅವ್ರ ದೆತ್ತೋ ನೋಡಂದೆ ಜಾರಿ ಪೂರ ಕೊಟ್ಟು ಕಡಪ ಅವನಿದ್ದೇವೆ ಆ್ಯಂಡ್ ಇನ್ನೇ ಅದ್ರ ಬಗ್ಗೆ ಇಂತು ಪೂರ ಶೇರ್ ಮಾಡ್ತು ನಿಕ್ಕಲೊಟ್ಟು ಪಾತೇನಿ ದಾದ ನಾ ಪಾತೆನಾಗ ಫ್ಲೋಟ್ ಬರ್ತೀನಿ ಅನ್ನ ವಿಷಯ ದಾದ ಮಲ್ಪುನತ್ತೆ ಬೇಗರು ಎಡ್ಡೆನ್ ತಿನ್ನಕಲೇನು ಬೇಗಲೇ ತೊಗೊಂಡು ಅಂಚ ಅರೆಂಗೆ ಬೋರ್ಡ್ ಅತ್ತೆ ಎಡ್ಡೆನ್ ತಿನ್ನಕಲು ಅಂಚ ಅರ್ ಬೇಗ ಕೊನೋದು ಪೂಪೇರು ದಾಲ ಮನ್ಪರೆ ಅಪ್ಪಜಿ ಕುಲೇತ್ ಮಿಸ್ ಮಾಡ್ಕೊಂಡು ಅದು ನಮಕ್ಕೆ ಗೊತ್ತು ಓಕೆ ಕೈಮಾ ಮಟನ್ ಕೈಮಾ ಸ್ಪೆಷಲ್ ರೆಸಿಪಿ ಇನ್ನ ರೆಸಿಪಿ ಶೇರ್ ಮಾಡ್ತೊಂದಿಚ್ಚಿ ನಾನು ಬಟ್ ಟೇಸ್ಟ್ ಓಡಿತ್ತೆ ಇಚ್ಛೆ ನನಗೆ ತನೆಷ್ಟು ತಿಂಪೇನೆ ಜಾಯಿಗೆ ಅಂತ ಅದನ್ನು ಸುಳ್ಳು ಪಂತೆ ಒಂದು ಚಿಕನ್ ಅನ್ಪಂತೆ ಚಿಕನ್ ಕೀಮಾ ಅಂದಂಗೆ ಮಟನ್ ಅನ್ನು ಗೊತ್ತುಂಡ ತಿನ್ಪುಜೆ ಬೊಕ್ಕ ತಿಂಕ ಶೋಪ್ ಮಂತದು ಟೈ ಮಾಡಿ ಬೊಕ್ಕ ಎಲ್ಲ ಶಾಲೆ ಉಂಡ ಇಜ್ಜ ಗೊತ್ತುಜಿ ಬ್ಯಾಟ್ ಓದಾದಿ ಓಡೋ ಸಬ್ಜೆಕ್ಟ್ ಓದ ನಾವು ಅವೆಲ್ಲ ಗೊತ್ತುಜಿ ರಡ್ಡೆಲ್ಲ ಓದಾದಿಪ್ಪೆ ಪಯ್ಯಾನ ಓಕೊರೋಣ ನೋ ಪ್ರಾಬ್ಲಮ್ ಮಂಚ ಸೆಟ್ ಮಂತು ನೋಡು ಮೈಂಡಿನ ಈ ಟೆಸ್ಟಿಂಗ್ ಪತ್ತೊಂದು ಆಗ ಮಾಡಿ ನಾನು ಶುಗರೇ ಬಲೆ ಚಿಕನ್ ಕೀಮಾ ತಿನ್ಬರತ್ತೆ ದಾಯಿ ಮೈಪು ಕೀಮಾ ಅಲೆ ಮೂಲು ಅಲ್ಲೇ ನಮ್ದು ಚಿಕನ್ ಪೀಸ್ ಮಾಡ್ತಿದ್ದು ಕಬಾಬ್ ಉಂಡು ಕೀಮಾ ಉಂಡು ಬೊಕ್ಕ ಹೆಚ್ಚಿನ ಮೀನ್ ತಚ್ಚಲಿ ಮುಂಚೆ ಉಂಟು ಇಜ್ಜಿ ನಿನ್ನಡೆ ಪಾತಿರುಂಡಿಲ್ಲ ಬಲೆ ಮೈಪುದಾರೆ ಮೈಪುರ್ ಗೊಬ್ಬೊಚ್ಚಿ ಪೂರ ಡಸ್ಟ್ ಹಾಕೋದು ಇತ್ತು ಒರೆಸಿನತ ಪೂರ ಮೈಪುರ್ ಪಿರ ಕೊನಯ ಓಕೆ ಆತೆ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಲಾಸ್ಟ್ ದ ವಿಡಿಯೋ ಫುಲ್ ಮಂತ್ ನೆಕ್ನಿಕಲ್ ಇತ್ತು ಅದೆಲ್ಲ ಬೇಜಾರಾಗುತ್ತೆ ಐ ಆಮ್ ಸಾರಿ ಪ್ಲೀಸ್ ಐ ಆಮ್ ಸಾರಿ ಆಗುತ್ತೆ ಕ್ಷಮಿಸಿ ಬಿಡಿ ಕ್ಷಮಿಸೋದು ಬಿಡ್ಲೇನ ಅದು ಬಂದ್ಪೇರು ಕ್ಷಮಿಸಿಗೆ ತುಳುಟು ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಸೊ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತೆಲ್ಲ ಬರ್ಸಕ್ಕೆ ಜಾಗ್ರತೆ ಉಪ್ಪುಲೆ ನಿಕ್ಕೆಲ್ಲ ಹೆಲ್ತ್ ಕೇರ್ ಮಂತ್ಲೆ ಆ್ಯಂಡ್ ಬಾಯ್ ಬಾಯ್